ಅದೇ ಇರ್ತಾರೆ ಹೌದಿತ್ತು ಹಾಪ ನಾವು ಚೂರು ಒಂಚಿನ ಜಾಸ್ತಿ ಆಗ್ತದೆ. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿಕಲ ಮುಖ್ಯದ ವಿನೋದ್ ಮಾರ್ಗ ಪಾವು ನಿನ್ನನ್ನು ತೂತು ಬಚ್ಚಿದ್ದೆ ಇನ್ನು ಎಂಗಲ್ ಹೋಗಿದ್ದ ಪಂಡ ಎಂಗಲ್ ಕಾಪಟ್ ಸೈಡ್ ಪಿಲಿ ಕಲ್ಪ ಒಂದಲ್ಲೇರು ಪಿಲಿ ನಲ್ಕೆ ಕಲ್ಪ ಒಂದಲ್ಲೇರು ತೋಲೆ ಬ್ಯಾಕ್ ಗ್ರೌಂಡ್ ಪೂರ ಕಲ್ಪ ಒಂದಲ್ಲೇರು. ಸೊ ಯಾನಿಕ್ಲೆ ಒರಿಯರೇನು ಗುರ್ತ ಮನ್ಪಾಗ ತೋಲು ಮನೀಶ್ ಬೊಕ್ಕ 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 ಒನಸಾನ್ పాడవేలంట మడ్లు లెక్క పట్టేరు అంత కొత్త చిన్న మన పేరాలి పోతాండత. సో అక్షయ్ తాసేడు లేరు. సో అక్షయ్ ಎಂಚ ಪ್ರಾಕ್ಟೀಸ್ ಎಂಚ ಆವೊಂದುಂಡು ಸೂಪರ್ ಫ್ಯಾಂಟಾಸ್ಟಿಕ್. ಸೊ ತೊಲೆ ಇಂಚ ಸೈಡ್ ಪ್ರಾಕ್ಟೀಸ್ ಮಂತದಲ್ಲೇರು. ಸೊ ಪ್ರದೀಪ್ ಉಲ್ಲೆ ಮನೀಶ್ ಉಲ್ಲೆ ತುಷಾರ್ ಉಲ್ಲೆ ಬೊಕ್ಕ ಸೊ ಪೂರ ಒಲ್ಲೇರು ತೊಲೆ ಕಲ್ಪ ಒಂದುಲ್ಲೇರು. ತೊಲೆ ಎಂಚೆಂಚ ನಲಿಪುಡು ಬಂದು ಕಲ್ಪ ಅದು ಬರೋದು ఏం పెడతలే మే నీకేసెంతులే నా ఓ ఈ నలి పూజనే ఓ ఇత బార్ దే కెమెరాಗೆ ಮಾಡ್ತಿ పన్ను నందులే ప్రదీప్ తోక అదిక్లే మెల్లాడి చెప్పారా ఐదు ఒక జెట్టిదు లడ్డు ಮೂಜಿ ಪಿರ ಲಕ್ಕೆರಂಜೆ ಗ್ರೀನ್ ಸ್ಕ್ರೀನ್ ಕವರ್ ಲಕ್ಕಿದೆ ಮೂಜೆ ನಿಂಚ ಧರಣಿ ಮಂಡಲ ಐದು ತಕ ಲಕ್ಕದುನ್ನತ ಅಡೆ ನಿಂಚ ತಿರ್ಗೇರ ರೈಟ್ ತಿರ್ಗೇರ ನಿಂಚ ರಡ್ ಮೂಜಿ ತಿರ್ಗೇರ ರಾಜಾ ಐದು ಬೊಕ್ಕ ಬೇರುಂಡು ಐದು ಒಂಜಿ ತಿರ್ಗೇರ ನಿಂಚ ಅಪ್ಪ ವಿಲ ನೀರ್ ಬರ್ದ ಐದು ಬೊಕ್ಕ ಒಂಜಿ ರೌಂಡ್ ನೆಟೆ ರೌಂಡ್ ಬಂಡ್ ಇಕ್ಕಟ ಅಂಚತ್ತ ಮುಂಚೆ ಮಲ್ಲನೆ ಮಂತ್ ಐ ಪಿರಬಹುದು ಮುಂಚೆ ಅಡೆ ಮೂಜಿ ತೊಲೆ ಎಮ್ಮೆ ಒಂಜಿ ಗೊಬ್ಬು ನ್ಯಾಯ ಬತ್ತದ ಮೂಲ ಬತ್ತಲೆ ತೊಲೆ ಬಲ್ತೊಂದಿಲ್ಲಿ ಈ ನಿಕ್ಕೇಸ್ನ ಏಪತ್ತು ನಾಳು ಒಂಜ ತೊಂಜಿ ರೂಪಾಯಿ ಉಪ್ಪುಂಡು ಮಾರು ತುಲೆ ತಿರ್ಗಾ ಬಾರ್ ಜೆಂಡೆ ಲಕ್ಕಿಯಾ ನಿಕ್ಕೇಸ್ ಒಂಜಿ ಬ್ಲಾಕ್ ಸಾವ ನೋಡಿ ಏ ಬಂಬಿಗೆಲ್ಲ ಆನ ಕುಲೆ ಆಯ ಬಲ್ಲಿಂದ ಬಾಜಲಾತ ಕಿಲ್ಲಿ ಬಂಬಿ ನರ್ತಾಂಡ ಏಕೆ ಫಸ್ಟ್ ಆಗಿ ತಿನ್ನಿ ಕೈತಲ್ ಬರ್ಪಾರದ ಐದು ಬೊಕ್ಕ ಕೈ ಬರ್ತದ ಡಿಂಪೋ ಓಡಿ ಅಡೆ ಲಕ್ಕ ಬಿರೆ ಬರ್ ಐದು ಬೊಕ್ಕ ಅವು ಸ್ಟೆಪ್ ಆಪು ನೀ ಗೊತ್ತಾಂಡ ಜೆಪ್ಪುನ ಸ್ಟೆಪ್ ಆಪು ಜೆಪ್ ದಾಲ್ ಬೊಕ್ಕ ಒಂಜಿ ರೌಂಡ್ ಪಾಡ್ ನಿಂಚ ಸರ್ಕಲ್ ಒಂಜಿ ಸರ್ಕಲ್ ಪಾರ್ದೆ ಐದು ಬೊಕ್ಕ ಇಂಚ ಪಿರ ದೆಪ್ಪು ಗೊತ್ತಾಂಡ ಸೆಂಟರ್ ಅದೇ ಅವಳು ಅಲ್ಲ ಸ್ಟೆಪ್ ಒಂಜಿ ಕಲ್ಪ ಕಿನ್ನಿ ಸಿಂಗಲ್ ನಲ್ಕ ಸ್ಟೆಪ್ ದ ಬಾಲ್ ಸ್ಟೆಪ್ ಸಿಂಗಲ್ ನಾಡಿಕೊಂಡು ರೌಂಡ್ ಫಸ್ಟ್ ಅಪ್ಪ ಬಿಲ್ ನಾಲ್ಪರ ಅವಳನಾ ಪೌಲ ನಾಲ್ ರೌಂಡ್ ಉಂಟು ರೌಂಡ್ ಅಕ್ಕೆ ಸಾವು ಬೇರೆ
ಜೋಲು ಬಟ್ಟನೆಯವರೆಗೆ ಜೋಲು ಬಟ್ಟೆವರೆಗೆ ಗೊತ್ತಿಲ್ಲ. बकली मारो ಈ ಪೋಯ ಇಲ್ಲ ನಲ್ಲಿ ಬ್ಯಾಂಪತ್ತವನು ನಿನ್ನ ಬ್ಲಾಗ್ दादा दादा पण इष्ट पण बंजी रावदिद्द ಆಪನ ಚೂರು ಒಂಚಿನ ಜಾಸ್ತಿ ಆಯ್ತು बंजी रावदिरक बंದು ನಿತ್ಯ ಮಾರ तो ಒಂಚಿನ ಜಾಸ್ತಿ ಆಯ್ತು आता गाइस आवले का ढोल बटन नहीं तता ये चिंची काटा पैर मेरे दापू जिंद दादा ही है नहीं काटा पैर नहीं ಅವು ಕಲ್ಪಾಡು ದಾಖಲು ಕೂಡ ಅವು ಎಕ್ಸ್ಪೀರಿಯನ್ಸ್ ಆನ್ ಎಕ್ಸ್ಪೀರಿಯನ್ಸ್ ಆತಾ ಡೈಲಾಗ್ ಕ್ವೆಶ್ಚನ್ मे एक्सपीरियंस सो मेक दाल ಗೊತ್ತಿದೆ ಕೈ ಗಿಡತಿನದ ನಾನು ಬರ್ತೀನಿ ಹಾಯನೆ ಬರ್ತೀನಿ ಸೊ ತಲೆ ಈಮೆಟ್ ಬೊಕ್ಕಳು ಅರ್ಚಂದ್ರೆ ಗೊಬ್ಬು ಒಂದಿಲ್ಲೇರು दा ओए हां अंदेट बेतनी तो जंदुल्लागे कनी अंदे ओए हाय गेले रे बೊಕ್ಕಳು ಪ್ರಾಕ್ಟೀಸ್ ಮಂತದಲ್ಲಿ ಇದೆ ಸೊ ಜಾಸ್ತಿ ವಿಡಿಯೋ ತೆಪ್ಪಾರ ಅಪ್ಪೋಜಿ ಸೊ ಪ್ರಾಕ್ಟೀಸ್ ಮಾಡ್ಬಾರ ನಮ್ಮಲ್ಲ ಡಿಸ್ಟರ್ಬ್ ಮಾಡ್ಕೊಂಡು ಬಡ್ಚಿ ಸೊ ತುಲೆ ಎಂಚೆನೆ ನಿಕಲ್ ಅಲ್ಪಲ ಒಂಜಿ ಆಯ್ನತ್ತ ಜನಕ್ಕೆ ಪಿಲಿ ಪೂರ ಕಲ್ಪಾಲೆ ಸೊ ಪಿಲಿ ನಲಿಕೆ ಜಾಸ್ತಿ ಮನ್ಪುಗ ಓಕೆ ಬೈ ಬೈ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನು ಬಾರಿಸಿ